ಯೋಗ ನೇಮಗ ಎಣ್ಣೆ ಇರ್ಪ ಎಣ್ಣೆ ಇರ್ಪ ಎಣ್ಣೆ ಇರ್ಪ. ಸ್ವಾಮಿಗಳಿಗೆ ಶಿಕ್ಷೆಗಳು ಪೂರ್ವಾದಿಪೂರ್ವ ಕಟ್ಟಕಟ್ಟಲೆ ಪ್ರಕಾರವಾದ ಸೀಮೆಡೆ ಮಲ್ಲ ಸೀಮೆ ದೇವರು, ಗ್ರಾಮದ ಮಲ್ಲ ಗ್ರಾಮ ದೇವರು, ಗ್ರಾಮ ದೇವರು ಮಾತ್ರ ಒಡಂಬಡಿಕೆ ಮತ್ತು ಚಲಸಾನಿಧ್ಯರು ನಾಗದೇವರು, ವೆಂಕಟರಮಣ ದೇವರ ಅಧಿಕಾರ ಸಾನ್ನಿಧ್ಯ, ಬ್ರಹ್ಮದೇವ ಪರಿಹಾರ ಸತ್ಯ ಹಿರಿಯಾಟ ನಡೆದ ಪ್ರಕಾರವಾಗಿ ಅಧಿಕಾರ ಸಾನ್ನಿಧ್ಯರ ಮೇಲೆ ಮತ್ತು ಸರ್ವಸತ್ತಿನ ಬಾಲಭಂಡಾರ ಜಪವನ್ನು ಮೂಡಪಟ್ಟೆ ಕೊಟ್ಟಾಟ ಕೇತಲಿಕ್ಕ ನನ್ನ ಬರ್ತಲೆ ನಮ್ಮ ಮಣ್ಣಿಗೆ ಕಂಚಿತ ಕೋಟಿ ಕರ್ಬದ ಬೇಲಿ ಆದ ಬೆರವನ್ನು ಬತ್ತಲ ಚಿತ್ರ ಗುರಿರಾಮುಖತ್ತಮಾಯಕಾರನ ಭಂಡಾರ ಜಪ್ಪನ ಕೊಟ್ಟ ವಿಷಯಗಳಿಗೆ ಬರೆದು ಕಟ್ಟುಬಾರದ ಗುರ್ಲೆ ಅಮೂರ್ತಗಳನ್ನು ಕೈಕೂಡಾದಿಕೊಂಡು ಭಂಡಾರ ಜಪ್ಪಿ ರಣಮಲ್ಪಾದ ಗುರ್ಲೆ ಎಂದು ಪ್ರಾರ್ಥನೆ ಮಾಡ್ತಾರೆ. ದೇವರ ಪೇರಾಮೃತ ಸ್ವೀಕಾರ ಮಾಡ್ತಾರೆ ಮಾಯೋಲಿ ಅಂಕಲ್ಲ ಬಣ್ಣ ಸ್ವಾಮಿ ದೇವರ ಸ್ವಾಮಿ ಸತ್ತುಲೆ ಪಂಡದ ತುಂಬಂತ ದೇವ ದೇವ ನಾಯಕ ದೇವನ ಕೊಂಡ ಸಂಸಾರ ಮಾತ್ರ ಮಾನವ ಕುಲ ಸಂಸಾರವೇ ಒಂದು ಕಜ್ಜ ಕಾರ್ಯ ಹೋತು ಬಡವನು ತನ್ನ ಮನಸ್ಸು ಅಲ್ಪ ಅಂಗತೆ ಬಾಜಿ ತುಂಬ ಸಾಕು ಪುಣ್ಣ ಸಂಸಾರ ಅಪ್ಪಗ ಆ ಕಟ್ಟಿನ ದಿವಂತು ದೈವಲ್ಲ ತರವಾಡ ಅಲ್ಪ ಪುಣ್ಣ ಸಂಸಾರ ಪೇರಾಮೃತ ಸ್ವೀಕಾರ ಮಾಡ್ತಾರೆ. ಇವಾಗ ಈ ಪೇರ್ಡ್ ನಾಲ್ದತ್ವ ವಾಕ್ದತ್ತ ದಾರದತ್ತ ಮಾನದತ್ತ ವಿಶ್ವ ವಿಶ್ವನು ಚತುರ್ಳ ಕಾಡ ಆತ್ಮರನ್ನ ಮಾರದತ್ತ ಸಾರ್ವತಕ ಆತ್ಮರನು పేరుకొరనైలు కిషోబల్ పాలక బొండ కొరనైలు గంధావందలక కొండ సంసాರದ ಮುಂಡದ ಮೂಗದ ಮೂಗುದಿ ಎಕ್ಕದ ಮನೆಗೆ ಎತ್ತ ಕೊಂದ ಕಾಜಿ ಕಾರ್ತಕಾಲದ ಭಾಗ್ಯನು ಈ ಕಂಡಿಗದ ಕುಟುಂಬಡು ಶತಕಾಲ ಹೊತ್ತು ಕೊಟ್ಟು ಕಾತದ. ಅಣ್ಣನಿಗೆ ಚೂರು ಕೂಡ್ಲನ್ನ ಚೀತಿರಕ್ಕೆ ಪಾರ್ದು ಬರೀರ ಪಾರ್ದು ಕೊರ್ಲಿಲ್ಲ ಅಗ್ಲ ಕೈಗೆ ಕೊರ್ಲಿ. ಸಿರಿ ಆಕಳು ನಂಬುದು ಪತ್ರ ಸತ್ಯನು ಒರಿ ಆಕಳು ಆರಾಧನೆ ಕೊಟ್ಟು ಪತ್ತಿರನಲ್ಲ ಈ ಮಣ್ಣಿಡು ಸತ್ಯನು ಮಾತ್ರ ಸಂಸಾರದಲ್ಲಿ ಎಡ್ಡೆಮಲ್ಪಾದ ಗುರಿಯನ್ನು ಅಲ್ಲ ಮೇಲಕ್ಕೆ ಆರಾಧಿ ಮುಟ್ಟ ನಂಬೆರೆಂಬಾವ ಭಾವಾರ್ಥಡು ಸೂರ್ಯೋದಯದ ಪುರ್ತುಡು ಇರುವೇರು ಸತ್ಯವನ್ನು ಉಂಡು ಮಲ್ಪುನಗ ವಿಷಯಗಳಿಗೆ ಬರ್ಕುಂದಾಡ ಕತುಬರಾದ ಕೊರ್ಲಿ ಅಮೃತಗಳಿಗೆ ಕೈಗೂಡಾದ ಕೊರ್ಲಿ ನೇಮ ಕುರಿ ಬುಕ್ಕ ಸಂಸಾರ ಸರ್ವನು ಎಡ್ಡೆಮಲ್ಪಾದ ಕೊರ್ಲಿ ಆಕಾಶ ಬುಡಲ ಸತ್ಯಲೆ ಭೂಮಿಡಾವಲ್ನಿ ಭೂಮಿನ ಬುಡ್ಲಿ ವಿಕಲ ಸ್ಥಾನ ಚಾವಡಿದ ಆಯ್ಡಾವಲ್ನಿ ವಿಕಲ ಸ್ಥಾನ ಚಾವಡಿದ ಆಯ್ಬುಡ್ನಗ ಅಪ್ಪರುದ್ರಾಣಿನ ಹೊರತಮಗಡವಲ್ನಿ ಅಪ್ಪರುದ್ರಾಣಿನ ಹೊರತಮಗಬುಡ್ನಗ ಏರಂಚಿನ ಬರಿಟಾವಲ್ನಿ ಏರಂಚಿನ ಬರಿಬುಡ್ಲಿ ಅಡ್ಡೋಗ ಅಣಿ ನೀಟೋಗ ಮುಡಿ ರುಂಡೋದ ಮಿಚ್ಚು ರುಂಡೆಯೊಂದು ಪವಿತ್ರವಾಗಿ ಮಾಡಿ ಇರುವರು ಮಂಜು. ಧರ್ಮ ಮೆಚ್ಚಿ ಕೊರಡು ದೈವಗಳಿಗೆ ಮಾತ ಹೊಂದಿಕೊಂಡ ಬೇರೆ ಕೊರಡು ಅದನ್ನ ಸುತ್ತಾಡದೆ ಮಾತ ಭಕ್ತಿಯನ್ನ ಮಾತ ಆ ಧರ್ಮ ಪಟ್ಟು ಭಕ್ತಿ ಮತ್ತೊಂದು ಕೊಡ್ತು ತುಂಬ ದೇವನಾಗಿ ದೇವತಾ ದೈವಲೇನ ಚಾವಣ್ಯ ಮಾತ ಮಾಡ್ಕೊಂಡು ಚಾವಣ್ಯ ಮಾತ ಗುಪ್ತ ಬ್ರಹ್ಮತ್ವರು ಆಪಿಕ್ಕಿನ ಮಾತ ಮಾಮಲಾಂಜಿನ ಬೇಲೆನ ಮಾತ ಭಕ್ತಿದಾರ ಆಪಿಕ್ಕಿನ ಬೇರೆ ಮಾತ ಮಾಡ್ಕೊಂಡು ಬರ್ತದೆ ಐದೆಂಟು ದೈವ ಕಾಯ ಪುಟ್ಟದ ಮಾತ ಅವರ ಮತ್ತೊಂದು ಪಿನ ಕಾಯ ಕೋಟೆ ರಿತು ಪಿಕ್ಕಿನ ಕಾಡು ಮಾತ ನಿಖಿಲ ಕೈಟೆ ನಡ ಪಾದುಕೊಂಡು ಸತ್ಯರು ಕೊಟ್ಟು ರಾಜದ ಕುಟುಂಬ ಸಂಸಾರಿಗಳ ರಾಜ ಪೊರ್ಲು ಮಾಯನ ಪಗಡ ಈ ಪೊರ್ತು ಕೇಳಿ பத்திர பக்தர் பண்டு பத்திர பக்தர் எல்லாம் கேந்து பண்டு பத்திர இதெல்லாம் கேந்து பத்திர பக்தர் மாதை பேரு அன்னைக்கு மாதா மூடை பட்டை தென்கை பட்டை ಸಾವಿರಾರು ಬಟ್ಟೆನಾಗಿ ಜಾಗೃತ ಮಾದ ಗುರುತಿನ ಧರ್ಮ ಆ ಧರ್ಮ ನಡೆದ ನಮ್ಮ ಪಾದ ಕೊಡ್ತು ಬಟ್ ಅಲ್ಲ ನಿನ್ನ ತೀರ್ಥ ದೇವರ ದೇವಸ್ಥಾನ ಕೊಂಡ ಬಟ್ಟಲ್ಲ ಹೂ ಪ್ರಸಾದ ದಯ್ಯದ ಕೊಂಡ ಬತ್ತನಂಡ ಗಂಧದ ಗುಲೆಲ್ಲ ಬಿಂಗರದಲ್ಲ ಆ ಗಂಧದ ಗುಲೆ ಬಿಂಗರದಲ್ಲ ಬತ್ತನ ಅಲ್ಪ ಪಾನ ಬಿಟ್ಟು ಮಾಜಲ ಲೊಡಿ ನೌಕರ ಮಾಜಲ ಗುಣ ಮುಂದವರಿ ಪಾದ ಗಂಧ ಪಡಬಾರದು ಅಡಿಗೆ ದಂಡಿಗೆಯ ಮೇಲೆ ಸತ್ತಿಗೆ ಕೊಡೋದು ಸೂರ್ಯ ಬರ್ಬೋದು ಮಾಡಲು ಬರೋದು ಉಳ್ಳರಿಗೆ ಸೂರ್ಯನ ಆಸದ ಕೊಡೋದು ಒಂದು ತೆರಿಗೆ ದೈವದ ಸಾನ್ನಿಧ್ಯಡು ಆ ಗಂಧಗುಲೆ ಪಿಂಗರದ ಅದೇ ಅಪಗ ಈ ಮನ್ನಡು ಮುಕ್ಕಾಲು ಮಜ್ಜಿಗಲ್ಲಿ ಸೇವನೆ ಕೊರೊಂದು ಇನಿ ಎಂಚ ಆಪುನ ಎಂಚ ಸಾಪುನ ಸಂಸಾರ ಗೋಚರಿಸಿ ಅದೇ ಇರ್ಲಿದ ನಿದ್ರೆ ಕೊಡುದು ಪಗಲ್ದ ಬಡ ಕೊಟ್ಟು ಕಾಯಕದ ಬೆಸ್ತ ಕೊಟ್ಟು ಪಣ ಖರ್ಚು ಮಾಡಿದ್ದು ಈ ಮೂಜಿ ಕೊಟ್ಟು ಜೀವೆತ್ತಿನ ಮಣ್ಣಡು ಬಂಗಾರದ ಕರಡು ಅಂದು ರತ್ನ ವಜ್ರ ವೈದ್ಯರು ರಕ್ತ ನಾನದು ಮುಗಳ ಈ ಖಂಡಿತ ಕುಟುಂಬ ಸಂಸಾರ ತೇಲಿಕೆ ಅದು ಉತ್ತಮದ ಜೀವನ ಹಿರಿಯಾಗ್ಲೇನು ವಾರಿಟಿ ಕಟಕಾತು ಮುತ್ತನ ಅವೇ ರೀತಿ ಕಟಕಾದಂತು ತುಂಬು ಸಂಗೀತ ಪಿರಪಾಸಾಡ ತುಂಬು ರಕ್ಷಣಾ ತುಲಗೆ. ಸತ್ಯ ಭೂಮಿಡವಲ್ಲೆ ಭೂಮಿನ ಬುಡ್ಲೆ ಸ್ಥಾನಮಾನದ ಆಯ್ಡವಲ್ಲೆ ಸ್ಥಾನಮಾನದ ಆಯ್ಬಿಡ್ನಗ ಜಪ್ಪಡನ ಮುಚ್ಚಿರುವಾಲಿ ಏನ ಬರಿಟವಲ್ಲೆ ಏನ ಬರಿಬಿಡ್ಲೆ ಅಡ್ಡೋ ಗಣಿ ನೀಟೋಗ ಮುಡಿ ರುಂಡೋದ ಮಿತ್ತು ರುಂಡ ಏರೊಂದು ಏಳ್ನಾಡು. ಸುಖತ್ತ ಪಾಲನೆ ಮಾಡಿ ಬೆಲೆ. ಸಮಿತಿದ ಮಾತ ಬೇಲೆ ಮಲ್ತುನಕ್ಲೆಗ್ ಮಾತ. ಅಪ್ಪೆ ಪೆಚ್ಚಿ ಮಗನಂತೆ ಪದ್ನಾಜಿ.